ಎಂತ 22 ವರ್ಷನ 22 ವರ್ಷ ಅಪ್ಪಗಾಯ್ತಾ ಅವಾಗ ಮಲ್ಲ ಇಲ್ಲೇ ಪ್ರಾಯದಕ್ಕೂ ಮಲ್ಲ ಪಾತ್ರ ಮಲ್ತೀನಿ ಬಂದಾಗ ಎಂಗುಲು ಈ ಕಮರ್ಷಿಯಲ್ ಅದು ಡ್ರಾಮಾಡು ಬರ್ತೀನ ಅವಾಗ ಅಜ್ಜಿ ಎಂಕಲ ದಿನೇಶ್ ಅತ್ತವರು ಆರೆ ಕೊಂಜಿ ವರ್ಷಕ್ಕೆ ಮಲ್ಲ ಯಾನು ಆರೆ ಕೊಂಜಿ ವರ್ಷಕ್ಕೆ ಎಲ್ಯ ಮಾತೆಲ್ಲ ಬಂದ್ಬಿಟ್ಟು ಏರು ಮಾರೆ 2 ಪ್ರಾಯದಕ್ಕೂ ಮಾರೆ 2 ಮಲ್ತದೇರು ನನಗೆ ಎಂಕುಲು ಆ ಏಜ್ ಇಡಿತ್ತು ಅಪ್ಪಗ ಪಾತ್ರನೇ ಅನ್ನಂಜಿ ಮಲ್ಲ ಒಂಜಿ ಸೌಭಾಗ್ಯ ಎಂಜಿನ ಬಂದಾಗ ಎನ್ನ ಜವನಾದಿಗಡು ಪೂರ ಏನು ಪರಬೇರ್ನೇ ಪಾತ್ರ ಮಂತಂದು ಬರ್ತೀನಿ ಐಡ್ದೊಕ್ಕ ಕಾಪಿ ಕಟ್ಟನ ಡ್ರಾಮಾ ಈರ್ದುರಡು ಪ್ರಥಮವಾದ ಅಭಿನಯ ಮಂತೆ ಗಂಟೆ ತನಡು ಪ್ರವೇಶ ಅದು ಐಡ್ದು ಪಕ್ಕ ಈರ್ದುರೋಡು ಗೋಪಾಲೆ ಅವಲ ಫೇಮಸ್ ಆಂಡು ಐಡ್ದೊಕ್ಕ ಕೆಪ್ಪೆ ಬೂಬೆ ಅವಲ ಫೇಮಸ್ ಆಂಡು ಬಾಬು ಬುಲ್ಲೆ ಯಾನೋರಿಯ ಬರಳಿದ ಪೂರ ಮಸ್ತ್ ಪಾತ್ರಗಳು ಮಾತ ಯಾನು ಹಾಸ್ಯದೊಟ್ಟಿಗೆ ಜನಕ್ಲೇಗೆ ಮೆಸೇಜ್ ಕುಡ್ದು ಅಭಿನಯ ಮಲ್ತದೆ ಐಕೆ ನಿರ್ದೇಶಕರನ್ನ ಸಹಕಾರಲ್ಲ ಇತ್ತಂಡು ಎಂಗಳ ಕಾಪಿ ಕಡ್ರವಡು ಇಮಿಟ್ ಕೊಡೇಲ್ ಬೆಲ್ರನ್ನ ತಂಡೊಡ್ಲವಡು ಮಸ್ತ್ ಎಂಗ್ಲಿಗೆ ಅಕ್ಕಲ್ನ ಪ್ರೇರಣೆ ತಿಕ್ಕಿ ನಡೆದ ಹತ್ರ ಎಂಗಳೆತ್ತಿನ ಅಭಿನಯನ ಮಾತ ಎಂಗಳು ಜನಕ್ಲೇಗೆ ಮುಟ್ಟಾಯರೆ ಬಾರಿ ಪುರ್ಲದೊಂದು ಅವಕಾಶ ತಿಕ್ಕೊಂಡು